ಕಲಕೇತುವಡ ಕಲ್ರಿಗಂಗೆ ನಾ ಮೇರೆ ನಮಗೊಂಡು ಎಂಟು ಗೋಡೆ ಬಿಡ್ತು ಬುಲ್ಲು ಬದಲು ಜರ ಮೂರು ಲೋಕೋಡು ದಿನಂದು ನೀತಿಗೆ ನೀಲೊಡ ಸಂಪುಗು ಪೆರ್ನು ನೂಲು ಕಾವಿರದ ಪತ್ರ ಕಂಚಾಪುರ ದೊಡ್ಡನ ಚೌರಿ ಛಾತ್ರ ಜಪುಂಡಿ ಭೇದ ಮುಪ್ಪುಣ್ಣಿ ಗೆರಂದ ತನಕ ದಾರ ತೂಕುವರು वर्तमान केंड राज चल मूज कुत्मडु मूवेर बड़ो मानिकुलु बलियांद्र मन बलियांद्रे जाति संपगेಡು ನೀತಿ ಕ್ಯಾದಗೆಡು ಒಕ್ಕಾಯ್ದ ಮಲ್ಲಿಗೆಡು ಉಡೇರ್ದೆ ವಾಲಗಾತೆ ಒಡಗ ಒಬ್ಬನಾಗಲು ಕೆನ್ನಗ ನಿನ್ನಾರ ಮನಡು ಕಲ್ತೇಗ ಸಾವಿರ ಬಂಗಾರದ ಪತ್ರ ಬೈಯಾಗ ಸಾವಿರ ಬಂಗಾರದ ಪತ್ರ ಪಿದೈಬೂರು ಸುದ್ದಿ ವರ್ತಮ ಏನು ಬತ್ತಿನಿಂದರು ಅವ್ವಾಡ ಮಾನಿಗಳಿಗೆ ದಾವುದಾನ ಬೊಡನಗ ಸರ್ವದಾನ ಬುಡ್ಚಿ ಎಂಕಾಲ ಕಾರ್ಡ್ ಮೂಜಿ ಮುಟ್ಟು ಭೂಮಿ ತಂದರು ನಿಕಾಲ ಕಾಲಾತ್ಮಲ್ಲ ನಿಕಾಲ ಕಾರ್ಡ್ ಮೂಜಿ ಮುಟ್ಟು ಭೂಮಿ ದಾನ ಕೊಡುದು ದಾನ ಮಲ್ಪರಂದ ಕೆನ್ನಗ ಅರಕಿರ ತೋಡುವ ಅಪರೂಪ ಕೊಯ್ಪ ದೇವಲ್ಲೆ ಕಟ್ಟುವ ದೇವಲ್ಲೆ ಕರಿಪಂದ್ ಮಾಡುವರು ಜರಡು ಪಡ್ಡ ಜರೆ ಜರೇಳು ಜರೆ ಕೊಂಡ್ಲಪ್ಪನಗ ಮೂಜಿ ಮುಟ್ಟು ಒಂಜಿ ಮುಟ್ಟು ಉತ್ತರ್ಪಡು ಪಂಡಿ ಪಾತರ ಕೊರಿದೈರ ಪಿರವಂಡನ್ನಗ ಪಂಡಿ ಪಾತರ ಕೊರಿದೈರ ಪಿರವಣ ಹಿಂದೆ ಗಂಗೆ ನಾಡಿ ಒಲವಂತರದ ಕೇಳು ಮಟ್ಟವರೆಗೆ ಕೆಂಜಿದ ತನ್ನೆ ದಟ್ಟ ಅರ್ಧ ಮುಟ್ಟು ಭೂಮಿದಾನಂದೇ ಮಾಣಿಕ್ಲ ತಿಂಗಳು ಪುಣ್ಯೋಗ ಬತ್ನಾಗಲಿಗೆ ಬಲಿಯಾಂದ್ರೆ ಪಾಪ ಪರದೆ ದೋಷ ತುಂಬೆ ಈ ಬಲಿಯಾಂದ್ರ ನೀರಾಜೋಡು ದೀರ ಬಲಿಂದರು ಬಲಿಯಾಂದ್ರ ಬಿಟ್ಟು ಸಾವಿರ ಬಲಿಯೋಡರವು ತೂಡು ಬೈ ಮುಟ್ಟು ಸುರು ಸುಪ್ಪವಾಡೋಡು ಸಿರಿದಿಯೋಡು